ದೇವೇರಿನ ದಾರಂದ ಬುಕ್ಕ ದೈವದ ಒಂದು ಮಾತ್ರ ಲೈಕ್ ಕಾಂಡಿ ದೇವಸ್ಥಾನಕ್ಕೆ ಬತ್ತೆ ನಮ್ಮ ಗ್ರಾಮ ದೈವ ದೇವಸ್ಥಾನಕ್ಕೆ ಮಾಲಿಂಗೇಶ್ವರ ಮೂವರು ಬೈದ್ಯರು ಯಾವ ಪಾತಿರ್ನೇ ಅಪ್ಪೆ ಚಾ ಬರ್ಜಾರ ಎಂಚೆತ್ತನೆ ಸೂಪರ್ ಅದೇ ಅಂಚೆನೆ ನಮ್ಮ ರೈಸ್ ಆಗೋ ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂತ ದಾದರ ಗುಂಪುಂಡ ಎಲ್ಲ ನಮ್ಮ ಇಲ್ಲಡೆ ದಾರಂದ ಕುಲ್ಲಾವುನ ಬುಕ್ಕ ದೇವೇರಿನ ದಾರಂದ ಬುಕ್ಕ ದೈವದ ಅಂಚ ದಾರಂದ ಕುಲ್ಲಾವುನ ಅಂಚಾನೆ ಇತ್ತೆ ನೈಟ್ ಲಾಗ್ ಸ್ಟಾರ್ಟ್ ಮಂತೊಂಡೆ ದಯಪಂಡ ಬುಲ್ಪ ಫುಲ್ ಬಿಸಿ ಇಪ್ಪುಡು ಅಂಚ ಲಾಗ್ ಮಂತೊಂಡೆ ಬೈ. ದೈವದ ದಾರಂದ ಇದು ದೇವೇರ್ನ ದಾರಂದ ಇಡು ದೈವದ ಒಂದು ಮಾತ್ರ ಲೈಕ್ ಕಾಂಡಿ ಈ ಕಂಡಿದ ಸೂಪರ್ ಉಂಡು ಅದೇ ದೇವಸ್ಥಾನಕ್ಕೆ ಬತ್ತೆ ನಮ್ಮ ಗ್ರಾಮ ದೈವ ದೇವಸ್ಥಾನಕ್ಕೆ ಸ್ವಲ್ಪ ಕೈ ಮುಗಿದ ತಿಲ್ಲ ಮನ್ಪದು ಟೆಂಪಲ್ಗೆ ಹೋದು ಇಲ್ಲಡಬೇಕು. ಗೈಸ್ ಟೆಂಪಲ್ ಹಿಡಿದು ಫಿದಡಿ ಐತೆ ಮಲ್ಲ ಮಸ್ತ್ ಲೇಟ್ ಆಂಡ್ ಮಾತ್ರ 9:20 ಪಂಡ ಪೂಜೆನಾಗ ಲೇಟ್ ಆಯ್ನೆ ಅಂಚೆತ್ತೆ ಇಲ್ಲದ ಕಾಲ್ ಬತ್ತುಂಡು ಪೂರ ಬತ್ತೇರಿಗೆ ಅಂಚೆತ್ತೆ ಇಲ್ಲಡೆ ಪೋದು ಇತ್ತೆ ತೀರ್ಥಪುರ ಕುರ್ದು ಬುಕ್ಕ ದಾರಂದ ದೀಪನ ಕಾರ್ಯಕ್ರಮ ಉಂಡು ಅಂಚೆತ್ತೆ ಅಂತೆ ಪೋಂದುಲ್ಲೆ ಲೇಟ್ ಆಂಡ್ ಬಲೆ ಪೋದರ್ ಕಾಬಲೆ ಅಲ್ಪದ ಇಲ್ಲದ ದಾರಂದ ದೀಪನ ಪೂರ ತುಪ್ಪ. ಅವನು
ಬಲೆ ಬಲೆ ಹೌದಾ ಸಂಪದ ನವರತ್ನ ನವರತ್ನ ಸೆಟ್ ಬುಕ್ಕ ಜಲ್ಲೆ ಬಂಗಾರದ ಬಂಗಾರ ಮಹಾಗಣಪತಿ ದೇವರ ಮುದಿರ್ದು ಅಂಚನೆ ಗ್ರಾಮ ದೈವಲ್ಲ ಅಂಚನೆ ಗ್ರಾಮ ದೇವರು ವಿಷ್ಣುಮೂರ್ತಿ ಅಂಚನೆ ಸೀಮೆ ದೇವರು ಸೀಮೆ ಮಾಲಿಂಗೇಶ್ವರ ಅಂಚನೆ ಮೂವೇರು ಬೈದೇವರೆಲ್ಲ ಅಂಚನೆ ಈ ಜಾಗದ ಅಪ್ಪ ಕಲ್ಲುಟ್ಟಿಲ್ಲ ಅಂಚನೆ ಪಂಜುರ್ಲಿ ದೈವಲ್ಲ ಅಂಚನೆ ಈ ಲೆತ್ತ ಗುರು ಹಿರಿಯಾಗಲೆಲ್ಲ ದುಂಬು ತಿಳಿದು ಮಲ್ಪಿಂಚಿ ಕೆಲಸ ಒಂದು ಅಂಚನೆ ಕೇಂದ್ರದ ನೆಟ್ಟು ದಾನ ತಪ್ಪಿಪ್ಪು ಆ ತಪ್ಪನ್ನು ಪೂರ ದೂರ ಮಂತದ್ದು ಇನಿ ದಾರಂಗ ದೀರ್ನಡು ದಾರಂಗ ದೀರ್ನಡು ಇಟ್ಟು ಮಂತ್ನ ಕೆಲಸ ರಾವುದು ಆತರ ಬಗ್ಗೆ ತಪ್ಪಿತ್ತು ತಪ್ಪನ್ನು ಪೂರ ದೂರ ಮಂತದ್ದು ಈ ಮಂತ್ನ ಕೆಲಸನು ಪೊರ್ಲೂಡೆ ಲೇಸು ಮಂತ್ ಕೊಡು ಬಂದಿದ್ದು ದೈವ ದೇವರ ಮಹಾಗಣಪತಿ ದೇವರ ಆಕ್ರಕುಂಡ ಮಹಾಕಾರ್ಯ ಕೋಟಿ ದೇವತಾಗಳು ಕಾಣಿಸಿರುವುದು ಅಂಚಿನ ಮಹಾದೇವನ ಸ್ಮರಣ ಮತ್ತು ಸರ್ವಮಂಗಲ ಮಾಂಗಲ್ಯ ಶ್ರೀ ಸಮಾಧಕ ಸಾಧಕಿ ಸಮೇತ ಅಂಬಗತಿ ಗೌರಿ ನಾರಾಯಣ ನಮಸ್ತುತಿ ಅಂಚಿನ ಪುತ್ತೂರು ಮಾಲಿಂಗೇಶ್ವರದಲ್ಲಿ ಈಗ ಗ್ರಾಮದ ಇಷ್ಟು ದೇವಿಯನ್ನು ಈ ಮನ್ನಡ ನಾಗದೇವರ ಸಮಸ್ತ ದೇವರ ಪರಿಹಾರ ದೈವ ಅದೇ ನಿಗರ್ ನಮ್ಮನ್ನು ಹಚ್ಚಿ ಅಪ್ಪ ಪಾಸನ ಮಾಡ್ತಿಲ್ಲ ಆ ಪಂಡಿತ ದೈವರ ಶುಭ ಮುಹೂರ್ತ ನಮ್ಮ ದಾನದ ದೀಪ ಆ ಶುಭ ಮುಹೂರ್ತ ದಾನದ ఇంకా నాలుగైదు కొట్టి ఇల్లు కొల్లాడ కాకినాడ కొట్టే మనసు ఎన్నది అక్క అట్లే కైట్ ధనలక్ష్మి ఉంటల ఆ పంజు అక్కడ మన దేవత అక్కడ దేవ వెలుపులే ಇದು ಒಂದು ದೇಪ ಹಂಚಿ ಕೊಡ್ತಾ ಬಾಲ ಅಂತೇಳಿ ಎದುರುಗಳು ಬರೇ ಇದು ಹಂಚಿ ಮಾಡಲ್ಲ ಪಿಡ ಮಾಡಲ್ಲ ಮಲ್ಲಿ ಇದೆ ಮಾಡ್ತಾರೆ ಹಂಚಿಬೋಡ ಪಾನ್ ಟಚ್ ನೀರು ಕ್ಲಾಂಪ್ ಮಾಡು ತೀರ್ಥ ಉಲೈ ಉಂಟಾ
ಯಾವ ಪಾತಿರ್ನ ಯಾವ ಪಾತಿರ್ ರೆಜ್ಜಿ ಚಾರ್ ದಂಡತಿ ಪೂರ ಗಾಯಸಿನ ಕುಲು ಅಪ್ಪೆ ಚಾ ಬರ್ಜಾರ ಎಂಚೆತ್ತನೆ ಸೂಪರ್ ಅದೇ ఒక ಅಂಚೆನೆ ನಮ್ಮ ರೈಸ್ ಆಗೋ ಪಾರ್ಟಿ ಕೊರ್ಕ ಇಂಚಿಕ ಮಂಜಿ ಪಾರ್ಟಿ ಉಂಡು ಇಲ್ಲ ಕೆಲ ನನಗ ಮೂಲೆ ಮುಖ ಬೇತೆ ಕಿರಣ పచ్చిర బజ్జి తినుపున ಒಂಜಿ ಪರಬ್ಬುನಾಗ್ಲಿ ನೀನು ಪರಬ್ಬ ಅವು ಎನ್ನಪ್ಪೇಂಡ ಅಂದು ಜವಂತಿ ఇక్కడ పొన్నది నెమ్ములంజి నెక్స్ట్ ద ఫ్యూచర్ ద ఫర్ మీరు పొడి పొడి ఇజ్జల్ Kita yang saya lihat,